ಸ್ಥಳೀಯ ವಾಹಿನಿದಗಲ ಈ ಸಾಂಪ್ರದಾಯಿಕ ಕೂಟದ ಬಗ್ಗೆ ಅಭಿಮಾನರು ಒಂದೇನೆ ಮಾತ ಜಿಲ್ಲೆಗಳ ಪಸರಿಸೋಳು, ಈ ಕ್ರೀಡೆಯನ್ನು ಮಾತ್ರ ತೂಡು ಆಸ್ವಾದಿಸೋಳು ಅಂತ ನೆಲೆಟ್ ನಮ್ಮ ಕಾರ್ಲ ವಾಹಿನಿದಾಗಲ ಪೊರ್ತುಗು ಸರಿಯಾದ ಬತ್ತಿ ಕಾರ್ಯಕ್ರಮದ ನೇರ ಪ್ರಸಾರ ಮಾಡ್ತಾ ನಿಮಗೆ ಆತ್ಮೀಯ ಸ್ವಾಗತ ಬಯಸುವುದಿಲ್ಲ. ಬಾಬು ಪ್ರಕಾಶ್ ಪೂಜಾರನ ಜೊತೆ. ಓಡೆಗಣ್ಣ ನಿಂಗೆ ಪತ್ತ ಒಪ್ಪುನಿ ಚಾರ್ ಮಾರುವಾರ ಓಡೆಗವು ಒಂಜಿ ಬಾರಿ ನೋಡ್ತೀವಿ, ಒಂಜಿ ರಡ್ಡು ಬತ್ತಲ್ಲ ನಿಮಗೆ ಅದಾದ ಬತ್ತ ಒಂಜಿನ ಜೊತೆ ರುಕ್ಕು ದಾದ ಕಟ್ಟೆ. ನಾಲ್ ಜೊತೆ ಇರಲಿಲ್ಲ.